Good morning. ಇನಿ ಒಂದ್ ನಿಮಿಷ ಇನಿ ಬಂದಾರ್ ಸುತ್ತುಗ ಮೇರೊಂಜಿ ಅನ್ ಊರುಡ್ದುಂಬು. ಗುಡ್ ಮಾರ್ನಿಂಗ್ ಮಾತೆರೆಗ್ಲ. ಇನಿ 1 hour later. ದಿನ ಒಂಜಿ ಟುವಲ್ ತಿಕ್ಕು ಇನಿ ಅವತ್ತು ಏತ್ ಪಾತಿರುವರಿ ವರ ಬಣದ ಮುಗಿಪುಲೆ ಟೇಬಲ್ ಇಟ್ಟಿನ ಇನಿ ವಾ ದೇರಿ ಒಟ್ಟ ಮಾಸ್ಕ್ ಬೋಡಾವ ಯಾನ್ ಮಾಸ್ಕ್ ಪಾತೊನ್ವೆ ಧೂಳುಗ್ಲಾಪು ಇನಿ ಕೋರಿಗೆ ಕಡೆದಿದ್ದು ಬೈತೆ ಬೇಗ ಬಲ್ಲೆ. ಈ ದಿನ ಬುಧವಾರ ಮಾತ ಕೂಡ ಮಾಸ್ಕ್ ಪಾತಂದ್ರೆ ಶುರು ಮಲ್ಪ್ಲೆ ಪಾಡೋನೆಲ್ಲ ಶುರು ಮಲ್ಪ್ಲೆ ದಿನ ಪಾತೊನ್ಲೆ ಎಮರ್ಜೆನ್ಸಿ ಓಲಾಳ ಪಾಡ್ರೆ ಬೋಡಾಪುಂಡು ಇನಿ ಗೊತ್ತುಂಡು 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 ಪಲ್ಲೆ. ಇನ್ನ ಬುಧವಾರ ಬುಧವಾರನೇ ಗುರುವಾರ ಸಾರಿ ಇನಿ ಗುರುವಾರ ನಾನು ಅಯ್ಯೋ ದೇವಾ ಸೋಮವಾರ ರಡ್ಡ್ ವ್ಲಾಗ್ ಮಾಡಿದೆ ಮಧ್ಯಾಹ್ನ ಮದಿಮೆ ಬಯ್ಯ ಫ್ರೆಂಡ್ನ ಬಾಲದ ಕ್ರ್ಯಾಡ್ಲಿಂಗ್ ಅಂಚ ವ್ಲಾಗ್ ಮಲ್ತಿದ್ದೆ ರಡ್ಡ್ ದಿನ ರಡ್ಡ್ ದಿನ ಮಸ್ತ್ ಬಿಸಿಲ ಇತ್ತ ಒಂಜಿ ದಿನ ಇಂಕ್ ಹುಷಾರ್ಲಿ ಐಕಿತ ಎಂದಾದ ಮಲ್ಪೊಡೊಂದು ಪನ್ಪುಂಡು ಮಾರೇದಿ ದಾದ ಗೊತ್ತುಂಡ ಒಂಜಿ ಏರ ಪರಿಚಯದ ಗುರ್ತದಕುಲು ತಿಕ್ಕಿ ಅನ್ನೆಟೆ ಪಾಸ್ ಹೇಳ್ತು ನಿಂಚ ಮಲ್ತಂತ ಯಾನ ಎಂಕಲ ಪರಿಚಯ ಉಂಡು ನಮ್ಮ ಹೋಟೆಲ್ ಬರ್ತದಾಕುಲೆ. ಸೊ ದಾದ ಪಂಡ ಆಯಗಿತ್ತೆ ಮದಿಮೆ ಫಿಕ್ಸ್ ಆತಂಡು ಯಾನ ಈಗ ಮೆರಡ ಕೇಳ್ದೆ ಆಯ್ ನಡತೊಂದು ಪೋನಿತ್ತೆ ಆಮಂಡೆ ಆಯ್ಗೆ ಟೂ ವೀಲರ್ಲ ಗೊತ್ತು ಜೊತೆ ಆಕ್ಟಿವಾ ಬೈಕ್ ಓಲ ಬುಡ್ಪು ಜೊತೆ ಅಂದು ಇಜ್ಜಿ ಬಂಡೆ ರಿಂಗಪ್ಪಗ ಶಾಕ್ ಅಣಿ ಆಮಂಡೆ ಪಂಡ ಆಯ್ಗೆ ರಡ್ಡು ಮದಿಮೆ ಫಿಕ್ಸ್ ಆದ್ ಕ್ಯಾನ್ಸಲ್ ಆತನ ಈ ಸಲ ಕೂಡ ಫಿಕ್ಸ್ ಆಂಡ್ ಈ ಮಂತ್ ಈ ಇಯರ್ ಅತ್ತು ನೆಕ್ಸ್ಟ್ ಮಂತ್ ಜಾನ್ವರಿ ಲಾಸ್ಟ್ ಮದಿಮೆ ತೋಜೋಡು ಕತೆ ಎಡ್ಡುಂಡು ಅಂತ ಕಣ್ಣು ಗುರುಂಡು ಆತಿ ಬೇತಲಿಚ್ಚಿ ಜೋರ್ ಬಡ ನಾಲ್ ಆವೊಂದು ಬರ್ತದೆ ನಮ್ಮ ಸುರುಟ್ ರಡ್ಡು ಉಣ್ಕಣ ಬಡ ಬೈಜತ್ತ ನಮ್ಮ ಫಸ್ಟ್ ಟೈಮ್ ಬಾರಿ ಆಸೆ ಇತ್ತು ನಿಂಗೆ ಬರ್ರೆ ವೇಪಾಲಪನ ಒಂದು ಅಟ್ಟನಿಡು ಅಟ್ಟನಿಡು ಉಂಕ ಮೂಲಿತ್ತದೆ ಇಡೀ ಬತ್ತೀನಿ ಈತ ವರ್ಷದ ಬಕ್ಕನ.